Hi guys, welcome back to my YouTube channel. ನೇನಿ ಪೂಜೆ ಸದಾಶಿವನ ಇಲ್ಲಲು ಎಂಕ್ಲೆ ಪತ್ತೇ ಹೆಜ್ಜೆ ಮುಲ್ಪಾರ್ದು ಪೂರ ರೆಡಿ ಆದ ಬರೋಂದಿಲ್ಲ ಇರ್ತೀರಿ. ಈ ಚೇಂಜ್ ಅಂತಾನ ಡ್ರೆಸ್ ಏರ್ ಸ್ಟೈಲ್ ಆತೀನಿ ತೂಲ ಯಾನ್ ಕಣ್ಣು ಕೊಂಚ ಐಲೈನರ್ ಸಮೇತ ಬಾರ್ದಿ ಎಲ್ಲ ಬಾರ್ದಿ ಅಲ್ಲಿ ಲಿಪ್ಸ್ಟಿಕ್ ಲ ಬಾರ್ದಿಜ್ಜಲ್ಲ ಎಡ್ಡೆ ಬಾರಿ ಚೂರು ಯಾನ್ ಆಲ್ ಬಾರ್ದಿಜ್ಜಲ್ ಆಲ್ ಪೂಜೆ ಬಾರ್ಜಲ್ ತೂಲಗೆ. ಅಯ್ಯೋ ಕಾಜಿ ದೀಕ ಮನಸಾನೆ ಅವಳು ವರಲಕ್ಷ್ಮಿ ಇಜ್ಜಿಯಾ ಎಂಕ ಆಸೆ ಅಂದ ಅದ ನಾವು ವರಲಕ್ಷ್ಮಿ ಪೂಜೆ ದಾದ ತಾರ ಐಟ್ ಎಪ್ಪುಲ್ ಇಜ್ಜ ಅಂದು ಪೂಜೆಗೆ ಇತ್ತೆ ಕಾಸ್ಟ್ಲಿ ಆತು ನೀ ಫ್ರೂಟ್ಸ್ಗು ಮಸ್ತ್ 250 ಮತ್ತೆ ಆಪಲ್ 200 ಅಂದ ಮಸ್ತ್ ಕಾಸ್ಟ್ಲಿ ಆತು ನೀವು 4 ಬಗೆ 200 ರೂಪಾಯಿ ತೂಲ ತಂದಾರ ಏರ್ನಿಕ್ಕನ ಗಡಿಸ್ತಾರೆ ಏನೋ ತಂದಿಜ್ಜೇರಿಯ ಮುಟ್ಟಂದು ವೈರಸ್ ತಂದ್ರೆ ಮುನ್ಪನ ನೇತ ಪ್ಯಾಂಟ್ ಇತ್ತಿನ ತನಿಗೆ ಗಿಚ್ಚಾರ ಕನದಲ್ಲಿ ಅತ್ತು ಐನ ಒಂಜಿ ಸ್ಟಿಚ್ ಬುಟ್ಪಂಡು ಅವ ಪಿರಂಜಿ ಸ್ಟಿಚ್ ರಡ್ಡು ಬಾರ್ತೈ ದಕ್ಕದಣ ದಾದ ಜನರೇಟರ್ ಸರಿ ಪನಿ ಬರ್ಪುಜಿ ಮಾರೆ ಕ್ಲಾಸ್ಗೆ ಹೋಗ್ಬುಚ್ಚತ್ತ ಅತ್ಯ ಜನರೇಟರ್ ಲಕ್ಕಗನ ಜನರೇಟರ್ ಪಾನಿ ಸಾರಿ ಜನರೇಟರ್ ಪಾನಿ ಜನರೇಟರ್ ಜನರೇಟರ್ ಸಾರಿ ಬಂಡ ಜನರೇಟರ್ ಲಕ್ಕಗನ ಜನರೇಟರ್ ಮಸ್ತ್ ಟೈಮ್ ಆಯ್ಬೇಕು ಎಂಗ್ಲಿಂಚ ಸೇರಂದಿಪ್ಪು ಈ ರೀಲ್ಸ್ ಅನ್ಪುಗವ ಮಾತಾರ ತಿಕ್ಕುನ ನಂಜಿ ಖುಷಿಯೇ ಬೇತೆ ಅಂದು ಮತ್ತೆ ಮರ್ಲಿ ಕಟ್ಟಗ ಮಸ್ತ್ ಬೋರ್ಡ್ ಸಾಲ್ ಮೂರು ಕುರ್ಸ್ ಮಾತ ದೀತೇರು ಎಂಕ್ಲೆ ಕುಲ್ಲೇರು ಮೇರ್ನಿಲ್ಲದ ಪೂಜೆ ತುಲ್ಲ ಬನ್ನ ಸೀದಾ ಪೋಯರಾತ ಪೂಜೆ ಪೂರ ತಯಾರಿ ಮಂತದೇರು ತುಲೆ ಪೂಜೆ ಬಾದ ಸಜ್ಜಿಗೆ ಕೊಡ್ತೇರೆ ಎಂಕ್ಲೆ ಅವು ಅರ್ಧಲ ಕಂಡುನಿ ಅಯ್ಯೋ ಓಡೆ ಬೊಂಡ ಲಂಚನೆ ಎನ್ನ ಬಟ್ಟಲ್ ಕಂಡುನಿ ಅಂದ್ಯ ಓಂ ತಿಂದ ಕಂಡುನಿ ಅಲ್ಲ ಆರಿ ಕಂಡರೆ ಸಜ್ಜಿಗೆ ಮಾತ ಸಜ್ಜಿಗೆ ಎಡಡೈಸ್ ಮಕ್ಕಳ ನಾನು ಲಿಂಬೆ ಬುಲಿ ಎಂಚುಂಡಿ ಅಕ್ಕ ಬಡ ಒಂದುಂಡು 2 ಗಂಟೆ ಕರಿಂಡು ಮಜ್ಜಿಗೆ ಆಂಡು ಆಯ್ಜಾ ಮಜ್ಜಿಗೆ ಹೊರತಾಂಡು ಜನನಿ ಎಂಚುಂಡಿ ಪೆತ್ತ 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 ಅಂದು ರಡ್ಡು ಗಂಟೆ ಕಾಡಿ ನೆನ್ನೆ ಇರೆ ಪಾರಿಂಡು ಏ ಇರೆ ಪಾರಿಂಡು ಓ ವನಸ್ ಪಾಡ್ರು ಎಡ್ಡೆ ಜನ ಬಂದಿರು ಲೇ ಮೆಲ್ಲ ಮಾರ ಎನ್ನ ಬಿರೇರ್ದು ಬೇರೆ ಅಲ್ಲಿ ಉಯಿರೇರ್ದು ಯಾವ ಯಾವ ಮದ್ಮೇಲೆ ತೋರ ಅವಡಿಗೆ ನಾನು ನಮ್ಮಿ ಡೈಲಾಗು ಎಂಚಿನೇ ಎಷ್ಟುಲೆ ತಿಂದಿದ್ದು ಪೂರ ನಿತ್ಯ ಪಾತ್ರೆ ದಕ್ಕೆರ ಒಂದುಳ್ಳೇರು ನನ್ನ ದಕ್ಕಿರ ಬಾರ್ದ ಏರ್ಲಿ ಜಂಕ್ಲೆ ಬೊಬ್ಬೆ ಹತ್ತೀರಿ ಪೋಲೆ ಪೋಲೆ ನಿತ್ಯ ಒಂಜಿನ ಆರಾಮ ನಿಚ್ಚಿ ತಿಂದುಂಡತೆ ಬಂಜು ಗಟ್ಟಿ ಅದು ಮೆರುಕರ ತೀರ್ಜೇರೆ ಇಲ್ಲ ಅಲ್ಲ ನಾಯಿ ಇದು ಸಲಕಣ್ಣ ನಾಯಿ ಇಲ್ಲಲ್ಲಿ ಪಾತ್ರೆ ಕುಜನ ಜನನಿ ಅವಕೈತೆ ಬಂಡ ಆಯ್ತಾ ನಂದು ಇಲ್ಲ ಸಣ್ಣ ಪಿಕ್ಚರ್ಲೆ ತೋಲೆ ದೆಕ್ಕೆತ ಫ್ರೀ ಟಿಕೆಟ್ ನೇ middle class family free ticket they free ticket ಉಂಡು ಪ್ಲೀಸ್ ಲೇ ತೋಲೆ ನೇ ಪಿಕ್ಚರ್ ಲೇ ತೋಲೆ ನೇ ಬೇಡ ಪಲ್ಲೆ ದಿನೇಶ್ ಅನ್ನಡ ದಿನೇಶ್ ಅನ್ನಡ ಪಲ್ಲೆ ಪಿಕ್ಚರ್ ಲೇ ತೋಲೆ ದಿನೇಶ್ ಅಣ್ಣ ಪಿಕ್ಚರ್ ಲೇ ತೋಲೆ ಬೀಚ್ ಹೊರ್ಚಿ ಅವ್ರು ಕರ್ಪೆ ಡ್ಯಾಮ್ಗೆ ತಯಾರಾನು ಏ ಕರ್ಪೆ ಡ್ಯಾಮ್ಗೆ ಹೋಯ್ಯಾನು ಎನ್ನ ಸ್ಕೂಟಿ ಎನ್ನ ಸ್ಕೂಟಿ ಇಡು ಮಾತಾಡ್ಲ ಯಾവുಂಡು ಇಂದು ಗಾಡಿ ಬರ್ತೊಂದು ಇಜ್ಜಿ ಪಟಾಕಿ ನೀ ಎಂಕಲು ತುಲೆ ಕಟ್ಟೊಂದು ಪೋವೊಂದುಲ್ಲ ಅಂತ ತಿಂದದು ನಿಂಗೆ ಕೊಡ ಮಜಾರ ಕಚ್ಮಾನ್ಪುರ ಸರಿ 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 ಅಲ್ಲ ಕುಕ್ಕಾಂಡ ಕೊಡ್ತಾರೆ ಅಲ್ಲ ಕುಕ್ಕದ ತಿಂದಿಲ್ಲ ಸ್ವಲ್ಪ ಒರಿದಿನ ಈತ್ ಮಾತ ಕೊಡ್ತೇವೆ ಸಾರು ಬೊಕ ಕಂಚಲ್ದ ಪಲ್ಯ ನನ್ ಬೆಚ್ಚ ಅನ್ಪೋಡು ಗೈಸ್ ಇನಿತ ವ್ಲಾಗ್ ಈತೆ ದಾದ ಪಂಡ ನಾನು ಚೂರು ವನಸ್ ಮನ್ಪೋಡು ಬಡ ಒಂದು ಎಗಡ್ ಬೋಳಂತೇರಿ ತುಂತೀನಿ ಅಂಚ ಬೊಕ್ಕ ವಜೆ ಕಳೆಯರುಂಡು ಅಂಚ ಇನಿತ ವ್ಲಾಗ್ ಇಡ ಏನು ಮನ್ಪೆ ನಿಕ್ಲೆಗ್ ನನ್ನ ನೆಕ್ಸ್ಟ್ ವೀಡಿಯೋದೊಟ್ಟಿಗೆ ತಿಕ್ವೆ ಆಯ್ತಾ ಟೇಕ್ ಕೇರ್ ಬಾಯ್.